ಪರೋಡ ಬೊರ್ಚ. ಯಾನ್ ಬನ್ನಗನೆ ಪರ್ದು ಬತ್ತಿದೆ. ಯಾನು ಬರ್ನಾತಿ ಬರ್ತಾನೆ ಇಲ್ಲ ಹೋಯ್ತನಪ್ಪ. ಕಾಸು ಬರ್ ನಮ್ಮದೈತ ಪ್ರಿಂಟಿಂಗ್ ಮಿಷನ್ ದೀತಾನ ಮೂಲು. ಎನ್ನ ಬುಡೈತಿದ್ದು ಬೊಕ್ಕಲ ಗಂಡಿ ಜರ್ನ ಅವೇ ಗುಪ್ಪಿಡು ಮಂಡೆಗ. ಅವಿನಾಶ್, ಎನ್ನ ಬ್ಯಾಂಕ್ ಬ್ಯಾಲೆನ್ಸ್ ಏತುಂಡಿಯಾ ತುಲಾ? ಇನಿ ಪಂಡ ಎಲ್ಲ ಪಡಿಕೆ ಅದು ಪೋಪ ಈ ದಿನ ಬರ್ತದೆ ಇಲ್ಲ ಎನ್ನ ಬುಡಿಯನ್ನೊಟ್ಟಿಗೆ ಉಂಟು ತುಲೆಗೆ. ಹಲೋ, ನಮಸ್ತೆ. ನಮ್ಮ ಮೇಡ್ ಇನ್ ಪುತ್ತೂರ್ಗು ಸ್ವಾಗತ. ಇನಿತ್ತ ಕಾರ್ಯಕ್ರಮದ ಬಂಡ ಪರೋಡ ಬೊರ್ಚ. ಪರ್ಲೆ ಪನ್ಪೇರು ನಮ್ಮ ರಮೇಶೇರು, ಪರೋಡ್ಚಿಂದ ಪನ್ಪೇರು ನಮ್ಮ ಪರ್ಪನೇನು ಬುಡ್ತನ ಸುರೇಶೇರು. ದಾಯ ಪರೋಡು ರಮೇಶ್ ಅಣ್ಣ, ಪರೋಡು ದಾಯ ಬೋಡದು ಪರೋಡು? ಯಾನ್ ಬನ್ನಗನೆ ಪರ್ದು ಬತ್ತಿದೆ. ಪರ್ಂದ ಒಂಜಿ ನಿಮ್ಮದಿ ಬೇತೇನೆ, ಮನಸ್ಸದು ಆನಂದನೆ ಬೇತೆ. ಇತ್ತೆ ತೂಲೆ, ಪರ್ದು ಕೂಜಲುದ್ದು ಪರ್ದು ಜಾನ ಕೂಜಲುದ್ದು ಉಂಡು ತೂಯರ, ಉಂದು ನಿಮ್ಮದಿ. ಏರ್ನ ರಗಲೆಜ್ಜಿ ಪರ್ಜ ಅಂದ ಬುದೇಜಿ ಜೋಕಲ ಏತ್ ಕೀರಿ ಕೀರಿ ಏರೆಗ್ ಬೋಡು. ಅಂಡ ಇಲ್ಲಲ್ ತಗ್ಲು ಪೊಂಜೋನಗ್ಲು ಪೂರ ಅಗ್ಲೆಗ್ಲ ಒಂಜಿ ಪುದರದೆ. ಅವ್ ಬೇತೆ ಊರ್ ತಗ್ಲು ಪೂರ ಪನ್ಪುಜೆರ್, ಆಯನ ಕಂಡನಿ ಪರ್ಪೆರ್ ಅಂಚ ಅಕ್ಲೆ. ಅಕ್ಲೆಗ್ ಇಪ್ಪುಂಡು. ಇತ್ತೆ ಪರನ್ನಕ್ಲು ಏರುಲ್ಲೆರ್ ಇತ್ತೆ? ಇತ್ತೆ 102 10 ಜನ ಪರ್ಪುಜೆರ್, ಬಾಕಿ ಪೂರ ಪರ್ಪೆರತ. ವೈನ್ ಶಾಪ್ ಇತ್ತೆ ದಾಯೆಗ್ ಇಪ್ಪುನೆ? ಪರ್ಪುನಕ್ಲೆಗ್ ಇಪ್ಪುನೆ. ಇತ್ತೆ ವೈನ್ ಶಾಪ್ ದಕ್ಲೆಗ್ ವ್ಯಾಪಾರ ಆವಡ ನಮ್ಮ ಅಂಚಿನಕ್ಲು ಪರ್ಂಡನೆ ವ್ಯಾಪಾರ ಆಪುಂಡು. ನಿಜ ನಿಂಚ ವ್ಯಾಪಾರ ಆಪುಂಡು ಪಲ್ಲೆಗೆ. ಇತ್ತೆ ಅಕ್ಲೆಗ್ಲ ಬುಡೇ ಜೋಕ್ಲುಂಡು. ಇತ್ತೆ ನಮ್ಮ 10 ಜನ ಅಕ್ಲೆ ಇಂಚ ಸಂಕ ಬೇರೆ ಅಂಚನೆ ಮಾತಲ. ಇತ್ತೆ ಪರನ್ನಕ್ಲೆದ್ದೆ, ಇತ್ತೆ ಪರನ್ನಕ್ಲು ಪನ್ಪೇರು, ದೆತ್ತುದಿಲ್ಲ ಅಣ್ಣ, ದೆತ್ತುದಿಂಡ ಎಡ್ಡೆ ಆಪುಂಡು, ಉಂಡಾಪುಂಡು, ಸೈತ್ ನಗದ ಆಯ್ತ ಪತಂ ಪೈರ್ ಆಪುಂಡು. ಅವುಲ ಪತಂ ಪೈರ್ ಆಪುಜಿ. ಜೀವನ ಇಪ್ಪುನ ಮುಟ್ಟ ಎಂಜಾಯ್ಡ್ ಸೇವಿಂಗ್ಸ್ ಲಾ ಮನ್ಪೋಡು, ಪರೋಡ್ಲ ಬೆನ್ಪಾತ. ನಮ್ಮ ಬೆನ್ಪುನವೇ ಪರಿಯರೆ ನಮ್ಮ, ಗೊತ್ತಾಂಡ? ಸುರೇಶ್ ಅಣ್ಣ, ನಮ್ಮ ಯುವ ಜನತೆಗೆ ಪನ್ಲೆ, ದಾಯ ಪರಿಯರ ಬಲ್ಲಿ ಎಂದು. ಪರ್ತ್ ಏರ್ ಎಡ್ಡೈನಾಗ್ಲುಲ್ಲೆರ್, ಏರ್ಲ ಇಜ್ಜೇರ್. ಆ ಪರ್ಪುನ ಕಾಸುನೊಂಜಿ ದೆತ್ತುದಿಲ್ಲಿ ಇಲ್ಲದ ಖರ್ಚಿಗೆ ದಾಯ್ತಿಗೆ ಆಪುಂಡು. ಒಂತೆ ಆಂಡಲ ಸೇವಿಂಗ್ಸ್ ಆಪುಂಡು. ಐಕ್ ಬೋಡತ್ತು ಬರೊಚ್ಚಿ ಪನ್ಪುನ. ಸುರೇಶ್ ಅಣ್ಣ, ಇತ್ತೆ ಈರ್ನ ಬ್ಯಾಂಕ್ ಬ್ಯಾಲೆನ್ಸ್ ಇತ್ತೆ ಏತಿಪ್ಪು? ಎನ್ನ ಒಂಜಿ ಕಮ್ಮಿಟ್. ಅವಿನಾಶ್, ಎನ್ನ ಬ್ಯಾಂಕ್ ಬ್ಯಾಲೆನ್ಸ್ ಏತುಂಡಿಯಾ ತುಲಾ? ಒಂಜಿಲ 1 ಕೋಟಿ ಇಪ್ಪು ವರ್ಷಡ್. ಅದು ಅರ್ನಿಂಗ್ಸ್ ಮನ್ಪಾರ ಬಗ್ಗೆ. ರಮೇಶ್ ಅಣ್ಣ, ಅಪ್ಪ ಇತ್ತೆ ಈರ್ನ ಬ್ಯಾಂಕ್ ಬ್ಯಾಲೆನ್ಸ್ ಇತ್ತೆ ಏತಿಪ್ಪು? ಬ್ಯಾಂಕ್ ಬ್ಯಾಲೆನ್ಸ್ ಏರೆಗ್ ಬೋಡಿ, ದಾಯ್ತೆಗ್ ಬೋಡು? ಇತ್ತೆ ತುಲೆ, ಇನಿ ಪಂಡ ಎಲ್ಲೆ ಪಡಿಕೆ ಅದು ಪೋಪುಂಡು. ಇನಿ ಜೆತ್ತುಂಡ ಎಲ್ಲೆ ಲಕ್ಕು ಬೈ ಜನ ಎಲ್ಲೆ ಲಕ್ಕಿ ಬೊಕ್ಕನೆ ಗೊತ್ತುಂಡು. ಐದು ದುಂಬು ಗೊತ್ತಾಪುಂಡ? ಈ ಎಲ್ಲೆ ಬೇಲೆ ಪೋಂಡ ಎಲ್ಲೆ ಬೈಯಾಗ ಸಂಪಾದನೆ ಮನ್ಪೋಲಿ. ಕಾಸು ಏರೆಗ್ ಬೋಡು? ಇನಿ ಇಜ್ಜಂಡ ಎಲ್ಲೆ ಮನ್ಪೋಲಿ. ಐತ ವಿಷಯ ಬೇತೆ. ಪಂಡ ಒಂಜಿ ನಮಕ್ ನಿಮ್ಮದಿ ಆತೆ. ಇತ್ತೆ ಎಂಡ ಕಾಸುಂಡು. ಇತ್ತೆ ಯಾನ್ ಎಡ್ಡೆ ಪುದರ್ ಉಂಡು ಎಂಕ್. ಎನನ್ ಒಂಜಿ ತಿಕ್ ಲೆಪ್ಪುವೆರ್. ನಿನನ್ ಏರ್ ಲೆಪ್ಪುವೆರ್? ಮರ್ಯಾದೆ ಉಂಡಾ? ಎನ್ನಂದ ಲೆಪ್ಪುನಿ? ಯಾನೆ ಪೋಪೇತ. ಎಂಕ್ ಕಾಸುದತ್ತೆ, ಎಂಕ್ ನರಮಾನಿ ಮುಖ್ಯ, ಕಾಸತ್ತು. ನಿನ್ನ ಅನೆ ಬಾರನೆ ಆತೇತ ನಟುನಾಗ್ಲೇನ್ ಲೆಕ್ಕ ಮನ್ಪ. ಅಂಚ ಅಂಚ ಮನ್ಪು. ಏರೆಗ್ ನಟ್ನಾಯ್ ಪನ್ನೆ? ತೋಟದ ಬೇಲೆಗ್ ಪೂರ ಎಂಕ್ಲೆ ಬೋರ್ಚ, ಏರೆಗ್ ಬೋಡು? ಎಂಕ್ಲ್ ಬೆನ್ಪುನೆ, ಎಂಕ್ಲ್ ತಿನ್ಪುನೆ. ಓಲ್ಲ ನಟ್ಟೆ ತಿನ್ಪುನತ್ತು. ಎಂಕ್ಲೆಗ್ ದೇವೆರ್ ಕೈಕಾಲ್ ಕೊರ್ತೆರ್. ಎಂಕ್ಲ್ ಬೆಂದ್ ತಿನ್ಪುನೆ, ಗೊತ್ತಂಡ? ನಟ್ಟೆ ತಿನ್ಪುನಕ್ಲತ್ತು ಎಂಕ್ಲಿ. ಈ ಪರ್ಯಂಡ ಏತ್ ಬರುವಯ? ನಿನ್ನೆರ್ತು ಜಾಸ್ತಿ ಯಾನ್ ಬರೊಂದಿತ್ತೆ ಒಂಜಿ ಟೈಮುಡು. ಆಯ ಅವಿನಾಶ್ ಇಲ್ಲದ, ಆಯನೆರ್ತು ಜಾಸ್ತಿ ಯಾನ್ ಬರೊಂದಿತ್ತೆ. ತುಲೈತೆ, ಯಾನ್ ಪರ್ದು ಬೆಬ್ಲು ಲಕ್ನಾಗ ಬೇನೆ ಗೊತ್ತಪ್ಪ. ಅವೇ ಪರನ್ನಕ್ಲು ಬೊಲ್ಪುಗ್ ಲಕ್ಕುನಾಗ ದಾಯ್ತ ಸೋಮದ ಅಮ್ಮ ಅಪ್ಪ ಕಾಲು ಬೇನೆ ಆಪುಂಡು, ಕೈ ಕಾಲು ಬೇನೆ ಆಪುಂಡು, ಯಾನ್ ನಿನಿ ದಜ್ಜ, ಯಾನ್ ನಿನಿ ಪೋಪುಂದು ಹೆಜ್ಜೆ ಬೇಲೆ ಪನ್ಪೇರು, ಗೊತ್ತಂಡ? ಪರ್ನಕ್ಲು ಸೀದಾ ಲಕ್ಕೊಂದು ಪೋಪೇರು. ಐದಾಯ್ತ ಉಂಡು. ಯಾನು ಬರ್ನಾತಿ ಬರ್ತಾನೆ. ಮೇ ಏನೇ ಮನ್ ನೆರ್ಪುನೆ? ಯಾನ್ ಪರ್ನಾತ್ ಪರ್ತಿಜಿ ಪನ್ಪೇತ. ಈರ್ ಪೋದು ಅಲ್ಲಿ ಕೇನ್ಲೆ. ಯಾನ್ 6 ಗಂಟೆಗೆ ಏರ್ಲ ಓಪನ್ ಆಪುಜಿ, 6 ಗಂಟೆಗೆ ಪೋದು ಯಾನ್ ಉಂತು ಯಾನ್ ಕೂಲಿ ದೆಕ್ಕುನ್ನೆ ಐತೆ. ಎನ್ನ ಬ್ರಾಂಡ್ ಗೊತ್ತುಂಡು ಇರೆಗ್. ಮಾರೆ, ದಾಯ್ತೆ ಗೀಯ ಇನ್ನು ಬರ್ಪ ಆಡೆ ಬೋತು? ಎಂತ ನಿಮ್ಮದಿ ದಿಕ್ಕುಂಡಿಯೇ? ನಿಮ್ಮದಿ ದಾಯ್ತ ನಿಕ್? ಇತ್ತೆ ತುಲೆ. ನಿನ್ನ ಇತ್ತೆ ಲೈಫ್ ಈ ಆಲ್ ಮಾತೆರ್ಲ ಪರ್ಪೇರು, ಮಾತೆರ್ಲ ಪರ್ಪೇರು. ಇತ್ತೆ ತುಲೆ, ಬೇಲೆ ಮಂತ್ ಬರ್ಪೇರು, ಕೈ ಕಾಲು ಬೇನೆ ಆಪುಂಡು. ಪದಿ ಬೊಕ್ಕ ಮನ ತನ್ನ ಲಕ್ಕದ ಬೇಲೆಗೆ ಪೋಪೇರು, ಬೇನೆ ಗೊತ್ತಾಪುಜಿ. ಅప్పుడు ಎಂಚ ಶುರು ಮಂತನೆ? ಯಾನ್ ಯಾನ್ ಎಲ್ಲಿ ಎಪ್ಪನಾಗ ಪಂಡ, ಅಪ್ಪಗ ಒಂಜಿ ಎನ್ನ ಮಾಮನ ಇಲ್ಲೊಕ್ಕೆಲಿ ಇತ್ತು. ಅಪ್ಪಗ ಸುರು ಮಂತನೆ. ಸುರು ಮಂತನೆ ಪಂಡ ಯಾನ್ ಪರೊಂದಿಜ್ಜಾಂಡ ಅಪ್ಪಗ. ಅಪ್ಪಗ ಇಲ್ಲೊಕ್ಕೆಲತ ಅಂಚ ಎನ್ನಡ ಮಾಮ ಪಂಡೇರು, ಟ್ಯಾರಿಸ್ ದ ಮಿತ್ತ್ ಪೋದು ಪೂರ ಜನ ಬತ್ತಿತ್ತೆರ್, ಅಗ್ಲೆ ಪೂರ ಕೂಟುದು ಕೊರು ಪಂಡೇರು. ಯಾನ್ ಅಂಚ ಅಗ್ಲೆಗ್ ಪೂರ ಕೂಟುದು ಕೊರೊಂದಿತ್ತೆ. ಕೂಟುದು ಕೊರ್ನಾಗ ಅಗ್ಲು ಜನ ಬೋಡದ ಅಗ್ಲೆ ಒಂಜಿ ಖುಷಿ ಆವಡದ ಅಗ್ಲೆ. ಅಂಚ ಯಾನ್ಲ ಚೂರು ಚೂರು ಬರಿಯೆ. ಬರ್ದು ಬರ್ದು ಲಾಸ್ಟ್ ಏನಾನಿ ತುಂಬೊಂದು ಪೋಯೆ. ಬುಡ್ನೆ ಎಂಚ ಇರು? ಅರ್ನಾದಾಯ ಬುಡ್ನೆ ಪಂಡ ಯಾನ್ ಒರ್ತಿ ಒಂಜಿ ಲವ್ ಇತ್ತಿನ ಅಪಗ ಅದು ಬುಕ್ಕ ಸುಮಾರು ಲವ್ ಇತ್ತು. ಅಂಚ ಆಲ್ ಪಂಡಲ್ ಏನ ಆಲ್ನ ಬರ್ತ್ಡೇ ಆನಿ ಒಂಜಿ ಅಪಗ ಏತ್ ನಾವ ಏತ್ನ ವರ್ಸದ ಗೊತ್ತಿಜ್ಜಿ. ಅಪಗ ಬರ್ತ್ಡೇ ಪಂಡಲ್ ಈರ್ ಎಂಕ್ 12 ಗಂಟೆಗೆ ಬತ್ತು ವಿಶ್ ಮನ್ಪುಲೆ. ಆಲ್ನ ಇಲ್ಲುಲ ಅಂಚ ಮಲ್ಲ ಕಾಂಪೌಂಡ್ ಲ ಆಯ್ತದ ಪೋಯೆರೆ ಇತ್ತುಂಡು. ಯಾನ್ ಪೋಯೆ 12 ಗಂಟೆಗೆ ಪೋನಗನೆ ಪಾರ್ದ್ ಪೋಯೆ ಚೂರು. ಪಾರ್ದ್ ಪೋಯೆ ಪೋದು ಕಾಂಪೌಂಡ್ ಲಾಯ್ತೆ. ಎಂಚಾಂಡಲ ಬರ್ತದ ಲಾಯ್ಪುನಾಗ ಅವು ಒಂಜಿ ಗೊತ್ತು ಲಾಯ್ತನೋ. ಆನಿಗೆ ಬುಡಿಯೆ ಪರ್ಪಾಣ ಹಾ ದಾಯೆ ಪಂಡ ನಾಯಿ ಚುಚ್ಚಿದ್ ನಾಯಿ. ಇರ್ದೆ ಶುರು ಮಂತುನ? ಟೆನ್ಷನ್ ಬುಡೆದಿನ ಟೆನ್ಷನ್ ದಾಯ್ತ ಪನ್ಪುನೆ. ಒಂಜಿ ಬೇಲೆ ಪೋಯೆರೆ ಪುಸ್ತೊತ್ತಿಜ್ಜಿ ಫೋನ್ ಎಂಕ್ ಅವು ಬೋಡು ಕಾಸು ಪಾಡ್ಲೆ, ಎಂಕ್ ಉಂದು ಬೋಡು ಕಾಸು ಪಾಡ್ಲೆ. ನಮ್ಮದೈತ ಪ್ರಿಂಟಿಂಗ್ ಮಿಷನ್ ದೀತಾನ ಮೂಲು. ಬುಡೆದಿನ ಟೆನ್ಷನ್ ಎಂಚ ಆನಗ ಪ ಪರ್ಪುನ ಉಪಾಯ ಇಜ್ಜಾಂಡ್. ಒರಾಂಡ್ ಫ್ರೆಂಡ್ಸ್ ನಕುಲು ಒಟ್ಟಿಗೆ ಲೆತ್ತೊಂದು ಪೋಯೆರ್. ಲೆತ್ತೊಂದು ಪೋನಗ ಯಾನ್ ಕುಲ್ಲುದಿತ್ತೆ. ಅಕ್ ನಿಕ್ಲು ಪರ್ಲೆ ಯಾನ್ ಜ್ಯೂಸ್ ದೆತ್ತೊಂದು ಪರೊಂದಿತ್ತೆ. ಪರ್ನಾಗ ದಾಯ್ತಾಂಡ್ ಇಮಲ್ಲ ಕಾಲ್ ಎನ್ನ ಮಾಮು ಬತ್ತದೇರು ಯಾರಿಗೆ ಗಮ್ಮತ್ತು ಮನ್ಪೊಡು, ಒಂಜಿ 5-10 ಸಾವಿರ ಪಾಡ್ಲೆ ಅಂದ್. ಇಜ್ಜಿ ಪನ್ನೆಕ್ ಈರ್ ಪಾಡೋಡೆ ಅಂದ್. ಟೆನ್ಷನ್ ಆಂಡಿ ದಾಯ್ತ ಮಂತ್ನ ಗೊತ್ತುಜ್ಜಿ. ಒಂಜಿ ಫುಲ್ ಫ್ರೆಂಡ್ಸ್ ನಕಲು ಎತ್ತಿತ್ತೇರು ಅಕ್ಲೇರ್ದು ಮ್ಯಾಲೆ ಪರ್ನೆ ಆನಿ ಸುರು ಮಂತ್ ನಾಯಿ ಬುರ್ತು ನಿಜ್ಜಿ ಗಂಗಸರದ ಸ್ಮೆಲ್ ಪಂಡಿತ್ತೆ. 6 ಗಂಟೆಗೆ ಪೋದು ಬಾರ್ದುಂತುನಿ ಮಾತೆರ್ಲ ಕೆನ್ಬೇರು ಎಂಚ ಉಲ್ಲರ್ ಯಾನ್ ಎಡ್ಡೆ ಒಲ್ಲೆ ಗಂಗಸರ ಓಪನ್ ಆತ ಜಿಜ್ಜಿಜ್ಜಿ ಅವು ಹೆಂಗ್ ಗೊತ್ತುಜ್ಜಿ. ಯಾನ್ ಅಲ್ಪ ಕುಲ್ಲನ್ನೇ ಗಂಗಸಾರೆಗ್ ಅವು ಇಜ್ಜಾನೆ ಎನ್ನ ಜೀವನ್ನೇ ಇಜ್ಜಿತ್ತೆ. ತುಲೆ ಎಂಚಾತೆ ಎಂಚ ಇತ್ತೆ ಎಂಚಾತೆ ತುಲೆ ಎನ್ನ ಆರೋಗ್ಯ. ಬುಡೆ ದಿನ ತೊಂದರೆ ಪಂಡ ಈ ನಮನೆ ಮದಿಮೆ ಆಂಡ ಮಾತ್ರ ಬುಡೆ ದಿನ ಪಾತೆರ ಏರ್ಲ ಕೆನೊಚ್ಚವ ಮಾತೆರ್ಲ ಆಲಾಪೆ. ಏರ್ ಪನ್ನೆಯ ಬುಡೇತಿ ಕಿರಿಕಿರಿ ಇಂದು? ಎನ್ನ ಬುಡೇತಿ ತೂವೊಡು. ನಮ್ಮ ಏತ್ ಅನ್ಯೋನ್ಯ ಉಲ್ಲ ಗೊತ್ತುಂಡ? ಎನ್ನ ಬುಡೇತಿ ಕಾಂಡ ಲಕ್ಕದ ಒಂಜಿ ಚಾಯ ಮಂತ್ ಕೊರ್ಪಲ್, ವಾ ಟೇಸ್ಟ್. ಅತ್ತಿ ಈರ್ನ ಬುಡೆದಿ ಅಂತ ಪಂಡ ಮಾತೆರ್ಲ ಅಂಚಿಪ್ಪದ. ಎನ್ನ ಇಲ್ಲಲ್ಲಿ ಬತ್ತು ತುಲೆಗೆ ಎನ್ನ ಬುಡೆದಿ ಎಂಚು ಇದು ಒಂಜಿ ದಿನ ಬತ್ತದೆ ಎನ್ನ ಇಲ್ಲಲ್ಲಿ ಎನ್ನ ಬುಡೆದಿನೊಟ್ಟಿಗೆ ಉಂಟು ತುಲೆಗೆ. ದಾಯ್ತಿ ಈರ್ದಾಯ್ತ ಬಾತಿರ್ನಿ ಈರ್ ಇಂಚ ಬಾತಿರ್ದೆ. ಈರೆಗ್ ಬುಡೇತಿ ಇಂಚ ಆಪುನೆ ಈರ ಈರೆಗ್ ಅನ್ಯೋನ್ಯತೆ ಇಜ್ಜಾಂದೆ ಅಂಚನೆ ಆಪುನೆ. ಈರ್ ಪರ್ಪುನೇನು ಅಂತೆ ಕಮ್ಮಿ ಮನ್ಪುಲೆ. ಅಪಗ ಈರ್ನ ಬುಡೇತಿಲ ಅನ್ಯೋನ್ಯತೆ ತೂಪಾಲೆ. ಆಯ್ತು ಎನ್ನ ಮನಸ್ಸು ರೇತು ಬೇ ನನ್ಗೆ ಗೊತ್ತುಂಡೆ. ಎನ್ನ ಕಣ್ಣು ತುಲೆ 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 ನೀರ್ಲ ಬರ್ಪುಜಿ ಆ ನಮನೆ ಆತಂಡೆ. ಎನ್ನ ಬೇಜಾರು ಎಂಕ್ ಮಾತ್ರ ಗೊತ್ತು, ಏರೆಗಳ ಗೊತ್ತುಜ್ಜಿ. ಅಂದ್ ನೀರು ಬರ್ಯರ ನೀರು ಇಜ್ಜಿ. ಈರ್ ಪರ್ದೆ ನೀರು ಪೋತುಂಡು ಐಟ್ ದಾಲ ಇಜ್ಜಿ. ಇತ್ತೆ ಯಾನ್ ಪನ್ಪುನೇನ್ ಕೇನ್. ಈ ಇತ್ತೆ ಪರೊಂದುಲ್ಲತ ಇತ್ತೆ ಈ ನಿಕ್ಕ್ ಯಾನೊಂಜಿ ಬೇಲೆ ಕೊರ್ಪೆ. ಎನ್ನ ಇಲ್ಲಗೆ ಬಲ. ಈ ಬೇಲೆ ಬೇಲೆ ಅನ್ಪಿ ಡೈಲಿ ಬೆಲ್ಲ ಡೈಲಿ ಇತ್ತೆ ವಾರ ಇತ್ತೆ ಚೂರು ಚೂರು ಪಾಡು ಒಂಜಿ ಕಮ್ಮಿ ಮನ್ಪು. ಒಂತೆ ಒಂತೆ ಇಲ್ಲಾಗ ಕೊಂಡು ತೂತು ಕೊರು. ಅಪಗ ತೂಲ ನಿಗ್ಲು ಏತ್ ಅನ್ಯೋನ್ಯ ಇಪ್ಪೆರು. ಬೊಕ್ಕಲ ಗೆಂಡಿಜರ್ನ ಅವ್ವೆ ಗುಪ್ಪಿಡು ಮಂಡೆಗೆ ಹಾಕು ಪಾಡಂಚಿ. ಎಂಕ್ ಈತು ಮುಟ ಪರಿ ಪರೊಂದೇ ಇತ್ತೇನೆ. ಏರ್ಲ ಬೇಲೆ ಕೊರೊಂದಿಜ್ಜಂದ್. ಈರ್ ಬೇಲೆ ಕೊರಿ ಈರೆ ದೇವೆರ್ ಎನ್ನ. ಈರ್ ಇನ್ನ ಕಾರು ದೆಕ್ಕದ್ ನೀರು ಪರಂಡಲ ಎಂಕ್ ಆ ಭಾಗ್ಯ ತಿಕ್ಕುಜ್ಜಿ. ಇದೇ ನಾನು ಏಪಲ ಮರಪುಜ್ಜಿ. ಅರ್ಲೆ ಪರೊಡ್ಚಿನ್ನತ್ತು ಒಂಜಿ ಕುಪ್ಪಿನ ಒಂಜಿ ಚೂರು ಚೂರು ಒಂಜಿ ತಿಂಗಳು ಒಯ್ಪುಲಿ. ಅಂಚ ಪಂಡದು ಒಂಜೇ ದಿನ ಖಾಲಿ ಮಂತ್ ಸಂಸಾರ ಹಾಳು ಮನ್ಪೊಡ್ಚಿ. ಇನಿ ಬೇಡ ಎಲ್ಲೆ ಬೇಡ. ಕೊಡೆ. ಬೇಲೆಗ್. ಈ ಬತ್ತನ ಇಲ್ಲದ ಬಜ್ಜೆ ಪೂರ ಖಾಲಿ ಮಾರೆ. ಅವಿನಾಶ್ ಒಂಜಿ ಕುಪ್ಪಿದ ಪೂ ಇನ್ನು ತರೆ ಪೂರ ಅಲ್ಲ ಮಾರೆ ಮರ್ಲೆ ಲೆಕ್ಕ.